ಇನ್ನು ಈಶಾನ್ಯ ಚಪಾತಿಯ ಒಂದುಂಡು. ಚಪಾತಿ ಎಂಚಾತನ್ ಪಂಡ್ಲವೆ ಪಂಡ ಸಾಫ್ಟ್ ಆತನ್ ಅಂಚ ಪೂರ ಸಾಫ್ಟ್ ಆತನ್ ಕಡಕ್ ಆತಜಿ ಅನ್ನ ಶೇಪ್ ಅಂತ ಕೆಲವು ಕರೆಕ್ಟ್ ಉಂಟು. ನೆತ್ತ ಪುದರ್ ಕೇಶವರ್ಧಿನಿ ಪಂದ್ ಒಂದು ನಿಜವಾದ ಎಂಕ್ ಗೊತ್ತಿಜುಂದು ಈತ್ ಮರ್ದಗ್ ಆಪಿನ ಪಂಡ ಮರ್ದ್ ಪಂಡ ಒಂದು ಹೇರ್ ಆಯಿಲ್ ಮಲ್ಪೇರ್ ನೆತ್ತ. ಹಾಯ್ ಮಾತರಿಕ್ಲ ಗುಡ್ ಈವ್ನಿಂಗ್. ಬಯ್ಯದನ ವ್ಲಾಗ್ ಶುರು ಮಲ್ತೊಂದುಲ್ಲ. ಯಾನ್ಲ ಮಾಮಿಲ ಪಜಿರಿಗ್ ಪಿದಾಡ್ತೀನಿ ದಾಯ ಪಂಡ ಎಂಕ್ಲೆಗಿತ್ತೆ ನೆಟೆ ಪಜಿರಿ ಇಜ್ಜೆಂಚದು ಬೈಲಿಗ್ ಪೋಡಾತುಂಡು ಪಜಿರಿ ಕಂಡ್ರೆ ಎಂಕುಲಿರು ಪಜಿರಿ ಪೋಂದುಲ್ಲ. ಅಂಚನೆ ಎನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತುಲೆ. ಮಾಮಿ ಪೋಂದುಲ್ಲೆರು ಅವ್ರು ದಂಟೆ ಪತ್ತೊಂದು ಅಡಪುಜೆರು ಅಂಡ ಬೈಲು ಪೋಪಿನದ ಏರ್ ತಗ್ಗುಂಡು ಮಾತ್ರ ದಂಟೆ ಪತ್ತೊಂದಿನಿ ಎಂಕುಲಿರುವೆರು ಒಟ್ಟಾದ ಪಜ್ಜಿರ್ ಕನ್ಪ. ನನ್ನ ಇತ್ತೆ ಒಂದು ದಿನನೇ ಎಂಚ ನೀರು ಪರಪು ಬರ್ತ ಪೂರ ಮುಕ್ಕಿಂಡತೆ ಅದು ನನ್ನ ಒಂದು ದಿನ ತೋಡೂರು ನೀರು ಪರಪುಂಡು ಎರಡು ಬೊಕ್ಕ ತೋಡೂರು ನೀರು ಕಾಯಿದು ಗೌರಿ ನೆಂಕಲು ಮೂಲೆ ಕಟ್ಟು ಐತೆ ನೀರೆಲ್ಲಿ ಕಟ್ಟದಿತ್ತೈತೆ ಕೂಡ ಇಂಚಿ ಕಟ್ಟಿನಿ ಒಂದು ಲಜ್ಜಲೆ ಎಂಕಲೇನು ಕೊಂಗು ಬಲ್ತಂದುಂಡು. ಗೌರೀಜಿ ಸಾಕಾಣಂದಿನಿ ಮೇದು ಪಜ್ಜಿರ್ ಕೊಯ್ಯನ್ನು ಮಾಮಿ ಅಂತೆ ಕೊಯ್ಪೇರಿಗೆ ಬಜ್ಜಿರು ಏನ್ ಕೊಯ್ಪೆ ಬಂದಿರು ಮೂಲೂರು ತಿಂತುಲಿ ಅಲ್ಲಗೀತೆ ಎನ್ನ ಮೇಯ್ಕ್ ಒಂದವರುಂಡು ತಾಡ್ರೆ ಬರ್ಪಿನಿ ನಮ್ಮ ಕೈತಲ್ ಬತ್ತರ ಮೇಯ್ ಒರೆಸ್ತದುಂತೋಡು ಕೊಯ್ದಿತ್ತಿನ ಪಜಿರ್ ತಿನ್ರೆ ಬಲ್ತೊಂದುಂಡು. ಅಷ್ಟು ಗೌರಿನ ಬುಡ್ಪೇನ ಗೌರಿನ ಬುಡ್ತು ಇಲ್ಲದಿರೋರೆಂಡು ಎಟ್ಟು ಬೊಕ್ಕ ಪಜಿರ್ ಕೊನೋಡು ಬಲ ಯಾವ ಬಲ ಬಲ್ದೆ ಕಂಡಾಪಟ್ಟೆ ನಾಚಿಕೆ ಮುಳ್ಳುಂಡು ತುಲಿ ಮಸ್ತು ನಾಚಿಕೆ ಮುಳ್ಳು ತೂದು ಕಾರ್ ಪಾಡೋಡಾಪು ಈ ಜೆಂಡ ಎಲ್ಲೇ ಕಿರ್ಬುದ್ ಕುದೋ ನೋಡೋ ಕಾರ್ ಪುಯ್
ಎತ್ತಾರೆದೊಂದುಂಡೇರು ನನ್ನ ಪಜ್ಜಿರ್ ಪುರಿ ಇದು ಮಲ್ಲಾತನು ತಾದಿ ಚಂಚಾತನು ಒಂದು ಗಿಡೋನಿಯನ್ನು ದುಂಬುರ ತೋಜಾದಿತ್ತೇನೆ ತಪ್ಪು ಮಸ್ತ್ ಪೊರ್ಲುಂಡು ಪಂದಿತ್ತೇನೆ ಡೈಲಿ ತುಪ್ಪಿನ ಎನ್ನ ವಿವಾಸನಗಲೆ ಗೊತ್ತಿಪ್ಪು ನೆತ್ತಪುದರ ಕೇಶವರ್ಧಿನಿ ಪಂದ್ ಒಂದು ನಿಜವಾದ ಎಂಕ್ ಗೊತ್ತಿಜುಂದು ಈತ್ ಮರ್ದಗ್ ಆಪಿನ ಪಂಡ ಮರ್ದ್ ಪಂಡ ಒಂದು ಹೇರ್ ಆಯಿಲ್ ಮಲ್ಪೇರು ನೆತ್ತ ಒಂದು ಬಾರಿ ಒಂಜಿ ಎಡ್ಡೆ ಹಾಪುಂಡು ಪಂದ್ ಎಂಕ್ ಒಂಜಿ ಜನ ಪಂಡೇರು ಒಂದಿತ ಗಿಡ ಉಂಡನಿಕಲವಲು ಐಕೆ ನಂದು ಪಂಡೆ ಐಕ್ ಪಂಡೇರು ಐತ ಎಣ್ಣೆ ಬೆಚ್ಚ ಮಲ್ಪೋಡು ಎಣ್ಣೆ ಬೆಚ್ಚ ಮಲ್ತದ್ದು ತರೆಕ್ ಪಾಡೋಡು ಒಂದು ಮಸ್ತ್ ಎಡ್ಡೆ ಪಂಡ ಮಸ್ತ್ ಎಡ್ಡೆ ಆಯ್ತು ಪುದರ್ಡೆ ಉಂಡು ಕೇಶವರ್ಧಿನಿ ಪಂದ್ ಕೇಶವರ್ಧಿನಿ ಪಂಡ ಕೇಶ ಪಂಡ ತರೆ ಆಯ್ತು ತರೆ ವರ್ಧಿನಿ ಪಂಡ ಮಸ್ತ್ ಆಪುಂಡು ಒಂದು ತರೆ ಉದ್ದ ಬರ್ಪಿನ ಎಡ್ಡೆ ಒಂಜಿ ಮೆಡಿಸಿನ್ದ ಮರ ಒಂದು ಗಿಡ ಚಿಲ ಎಂಕೊಂದು ಗೊತ್ತಿತ್ತು ಜಿ ಒಂದು ಪಜಿರ್ದ ನಡುಟೆ ಉಂಡು ಯಾನೊಂದು ಗಿಡನು ನೆಡ್ ದುಂಬುವರ ಒಂಚೂರು ಪಜಿರಿಪ್ಪನಾಗ ತೋಜಾದಿತ್ತೆ ಅನ್ನಿಕಲೆಗೆ ಬೊಕ್ಕ ಬೇತೆ ಸೈಡ್ ಇಡ್ಲೈತೆ ನಾನು ಪೂರ ಗರ್ತದ ಕಡ್ತದ ಕಲಿತೆ ಗೊತ್ತಾ ಅಂತ ಎಂಕ್ ಒಂದು ಪಂಡ ಇಂಚ ಆಪುಂಡು ಬಂದು ಚೆನ್ನೆತ್ತ ಎಣ್ಣೆ ನೀನು ಬೆಚ್ಚ ಮಲ್ಪೆ ಬೆಚ್ಚ ಮಲ್ತಿನ ದನಿಕಲ್ ಉಂಟು ಶೇರ್ ಮಲ್ಪೆ ಬೊಕ್ಕ ಎಂಚ ಆಪುಂಡು ಪಂದು ಯಾನು ಟ್ರೈ ಮಲ್ತದ ಬೊಕ್ಕ ನಿಕ್ಲೆಗ್ ಪನ್ಪೆ ಮಸ್ತ್ ಜನ ಪನ್ಪಿನ ಕೇಂಡೆ ಎಡ್ದು ಬೊಕ್ಕ ಒಂದು ಎಡ್ಡೆ ಆಪುಂಡು ಪಂದು ಅಂಚ ತೂರೆ ಒಂದೇನು ನಮ್ಮ ತಾರದೆಣ್ಣೆಡು ಒಂದೇನು ಬೆಚ್ಚ ಮಲ್ಪುನು ಅವು ಎಂಚ ಬೆಚ್ಚ ಮಲ್ಪುನು ಪಂದೆ ಅನ್ನಿಕಲೆಗ್ ನಾನೊಂಜಿ ಒಂತ ದಿನ ಬುಡ್ತಿ ಅನ್ನಿಕಲೆಗ್ ಒಂದು ಬ್ಲಾಗ್ ಶೇರ್ ಮಲ್ಪೆ ಅನ್ನಿಕಲ್ ಉಂಟುಗು ಎಂಚ ಮಲ್ಪುನು ಪಂದು ಮಾತ್ರ ಮಸ್ತ್ ಎಡ್ಡೆ ಆಪುಂಡುಗೆ ಎಂಕ್ ಪಂಡೆರ ಅವು ಎಂಚ ಬೆಚ್ಚ ಮಲ್ಪೋಡು ಪಂದು ನಂಚ ಟ್ರೈ ಮಲ್ತದ್ದು ಯಾನೇ ಟ್ರೈ ಮಲ್ತದ್ದು ಬೊಕ್ಕ ಅನ್ನಿಕಲ್ ಉಂಟುಗು ಒಂದು ಎಣ್ಣೆ ಶೇರ್ ಮಲ್ಪೆ ಅಂಚದೆ ಎಣ್ಣೆ ಬೆಚ್ಚ ಮಲ್ಪೆ ಅಂಡ್ ಅವೇನು ವರ ಯಾನ್ ಟ್ರೈ ಮಲ್ತದ್ದು ಬೊಕ್ಕ ಅನ್ನಿಕಲೆಗ್ ವೀಡಿಯೋ ಶೇರ್ ಮಲ್ಪೆ ಆಯ್ತಾ ರಿಸಲ್ಟ್ ಎಂಚ ಉಂಡು ತೂದು ಒಂದು ಮಸ್ತ್ ಎಡ್ಡೆ ಮೆಡಿಸಿನ್ದ ಒಂಜಿ ಗಿಡನೇ ಎಂಕು ಗೊತ್ತಾ ಅಂತ ಏನು ಇಂಚೆ ಸೈಡ್ ಇತ್ತಂಡು ಕಡ್ಪೋಡು ಪಂದು ಏನೊಂದಿತ್ತೆ ನಾನು ಒಂದಿನ ಕಡ್ಪುಚಿ ಬೇತೆಲ್ಲ ನಡ್ಪೆ ಬಂದುಲ್ಲೆ ಎಂಕಲ್ಲ ಯಶನ್ನ ಎಣ್ಣಿ ಅಟ್ಟಿಲ ಒಂದುಂಡು ಚಪಾತಿಗೆ ಚಪಾತಿ ತೊಡ್ದು ಎಸರ್ತಿ ಮಲ್ದ ಫಸ್ಟ್ ಟೈಮ್ ಎಂಚ ಆಪುಂಡು ತೂಕ ಬಾರಿ ಉರುಂಡೆ ತಿರ್ಗ ಒಂದುಂಡು ಚಿಟ್ಪುರ ಟೊಮೆಟೊ ಕಟ್ ಮಾಡ್ತಿದ್ದು ಪೂರ ತೀತುಂಡು ಇನ್ನಿತ್ತೆ ಬಯ್ಯದ ಅಟ್ಟಿಲ ಆಯನ ಚಪಾತಿ ಪಕ್ಕ ಯಾನೆಲ್ಲ ಆಟೋಡ ಹಾಂ ಮಲ್ಪೋಯಿ ಚಪಾತಿದ ಉರುಂಡೆ ಪೂರ ಲಾಯಕ್ ಮಲ್ತೆ ನಾನು ಲಾಟು ಎಂಚ ತೂಕ ಗೊತ್ತುಂಡಲ್ಲ ಅಟ್ರೆ ಅಟ್ಟೊಂದುಲ್ಲಿ ಒಂಜೆ ಸೈಡ್ ಹತ್ತು ತಿರ್ಗದ ಲಾಟ್ ಒಂಚೂರು ಇಟ್ಟು ಪಾಡು ಅಂಚೆ ಉಲ್ಟ ಮಲ್ತ್ ಪಾಡ್ರ ಬನ್ನೆತ್ತ ಎಳು ಮಲ್ಪಲವಾ ಇಶಾನ್ ಮಲ್ತಿನ ಚಪಾತಿ ಎಂಚಾನ್ ಪನ್ಲವೆ ಫಸ್ಟ್ ಟೈಮ್ ಮಲ್ಪುನ ಆಯ್ಲ ಯಾವ ಸ್ಟೈಲ್ ಬೇ ಗಿಪ್ಪುಗೆ ಪೂರ ದಿರ್ತಿಂಚ ಗಿಪ್ಪು ಹಾಂ ಹಾಂ ಗೆತ್ತದು ಉಲ್ಟ ಪಾಡು ಅಂಚ ಕೂಡ ಹಾಂ ಮಲ್ಪೊಲ್ಲಿ ಆತ ಹಾಂ ಯಾ ಮಲ್ಪಡ ಹಾಂ ಏನ ಮಲ್ಪೊಲಿ ಹಾಂ ಚೂರು ಗಟ್ಟಿ ಬಾತೀರು ಒಂಜಾತ್ ಹಿಟ್ಟು ಪಡೋಚು ಡ್ರೈ ಆಗಿ ಶೇಪ್ ತುಲೆ ಪರ್ಫೆಕ್ಟ್ ಆತಂಡು ಶೋಕ್ ಆತನ್ ಲೈಕ್ ಆತನ್
ಇತ್ತೆ ಮಲ್ತು ಮಲ್ತು ಒಂಜಿ ಪ್ಲೇಟ್ ಪಾಡ್ಲ ಬೊಕ್ಕ ಕಾಯಗ ಪ್ಲೇಟ್ ಚಂಡಿ ಇಜ್ಜದ ಪಾಡೈಕ್ ಇತ್ತೆ ನಮ್ಮನ ಶೆಟ್ರು ಚಪಾತಿ ಕಾಯೊಂದುಲ್ಲೆರ್ ಕಾಯಿಂಡ ಚಪಾತಿ ಚಪಾತಿ ಎಂಚಾತನ್ ಪಂಡ್ಲವೆ ಪಂಡ ಸಾಫ್ಟ್ ಆತನ್ ಅಂಚ ಪೂರ ಸಾಫ್ಟ್ ಆತನ್ ಕಡಕ್ ಆತಜ್ಜಿ ಅನ್ನ ಶೇಪ್ ಅಂತ ಕೆಲವು ಕರೆಕ್ಟ್ ಉಂಡು ಮಸ್ತ್ ಮಾತೆಲ್ಲ ಸರಿ ಅವ್ರು ಪಂಡ್ರೆ ಫಸ್ಟ್ ಟೈಮ್ ಮಾಡ್ತಾರೆ ಎದ್ದೆ ಬಂತೆ ಮತ್ತೆ ನನ್ನ ನಿಗಲಿಗೆ ನೀರ್ದು ಶಬ್ದಗಿಂಡು ಬಾಜನದೆ ಕೊಂದುಲ್ಲೆ ದಾಯಿಗೆ ಬಂಡ ಬಾಜಿ ಬಂಡ್ಪರೆಗೆ ಕೈಪು ಎಗ್ಗದಾಗ ಎಂಚಿನ ಅಲ್ಪಿನ ಹಿಂಗೆ ಗೊತ್ತಿದ್ದು ತೂಕ ಏನ ಬಾಜನ ಕರೆಂಟ್ ಹೊಡ್ಚಾವ ಏಷನ್ ಹಾಂ ಇತ್ತೆ ಒಗ್ಗರಣೆ ಪೂರ ಕಾಯಿಗಿನ ಟೊಮೆಟೊ ಪ್ಯೂರೆ ಮಲ್ತಿತ್ತೆ ಅವೇನು ಪಾಡೊಂದುಲ್ಲೆ ಎಗ್ ಸ್ಕ್ರಂಬಲ್ಡ್ ಮಲ್ಪುನ್ಗೆ ಎಂಚ ಮಲ್ಪೆ ತೂಲೆ ವಿಡಿಯೋ ಕುಕ್ಕಿಂಗ್ ಎದಾಗಲ ಮಲ್ಪೆಂದೇನು ನೋಡ್ಸಿ ಏಪಲ್ ಆಗಿ ಇಂಟ್ರೆಸ್ಟ್ ಆಪಿನತ್ತೆ ಲಾಕ್ಡೌನ್ ಟೈಮ್ ಡಾಯೆ ಕಲ್ತಿನ್ಲ ಅದಾಗ ಒಂಜಿ ಭಾರಿ ಇಂಟ್ರೆಸ್ಟ್ ಇತ್ತಂಡು ಚೂರು ಜೀರಾ ಪೌಡರ್ ಪಾಡೋಣ ಈಗ ಬೊಕ್ಕ ಪೆಪ್ಪರ್ ಪೌಡರ್ ಬೊಕ್ಕ ಗರಂ ಮಸಾಲ ಬೊಕ್ಕ ಉಪ್ಪು ರುಚಿಗೆ ಬೊಡೆನತ್ತು ಬೇತೆ ಓಲ ಮಸಾಲ ಪಾಡದು ಜನಕ್ಕೆ ಟೇಸ್ಟ್ ಆತನ್ ಮಸ್ತ್ ಲಾಯ್ಕ್ ಆತುಂಡು ಯಾನು ಎನ್ನ ಮಗೆ ಮಲ್ತೆ ಬಂದ್ಬಿನತ್ತು ಇಚ್ಚಿಂಡಲ್ಲ ಲಾಯ್ಕ್ ಟೇಸ್ಟ್ ಆತುಂಡು ನೆಕ್ ನೀರುಳ್ಳಿದಲ್ಲ ಆ್ಯಡ್ ಮಲ್ದು ಜಾಯ್ ಖಾಲಿ ಟೊಮೆಟೊದ ಪ್ಯೂರೆ ಮಲ್ತು ಪಾಡ್ದು ಬೊಕ್ಕ ತಿನ್ನಿ ಉಡೆದು ಪಾಡ್ದು ಮಲ್ದಿನ ಮಸ್ತ್ ಶೋಕ್ ಆತನ್ ಚಪಾತಿಗೆ ಮಸ್ತ್ ಲಾಯ್ಕಂಡು ಎಂಡ ಪಂಡೆ ಚಪಾತಿ ಬಾಜಿ ಮಲ್ಪುಗ ಬೈಯಾಗ ಬಂದೆ ಯಾನೆನ್ನೆ ಎಂಕ್ಲ ಚೂರು ಪಂಡ ನಾವು ಬೇತೆಲ್ಲ ಕೆಲಸ ಇಪ್ಪುಂಡು ಅದು ಒಂಚೂರು ಸಾಕಂಡು ಯಾನ್ ಮಣ್ಣೆ ಕಾಪುಜಿಂದ ಪಂಡ ಯಾನ್ ಮಲ್ಪೊಡೆಂದು ತೋರ್ತ ಏಪಲ ಟ್ರೈ ಮಲ್ದಿತ್ತಿಚಿ ಅಂಚ ಫಸ್ಟ್ ಟೈಮ್ ಟ್ರೈ ಮಲ್ತೆ ಆಯ ಚಪಾತಿ ಯಾನ್ ದುಂಬೆ ಏಪಲ ಚಪಾತಿ ಲಾಟನಾಗ ನಡು ಬತ್ತು ಚೂರು ಮಲ್ತೊಂದಿತ್ತೆ ಆಗ್ತಿ ಏಪಲ ಆಯ ಚಪಾತಿ ಮಲ್ತಿಚಿ ಅಂಡ ಇನ್ನು ಮಲ್ತಿನ ಕರೆಕ್ಟ್ ಅಂಡ್ ಈಗ ಇಂಟ್ರೆಸ್ಟ್ ಉಂಡು ಅಂಡಂತ ಉದಸಿನ ಲಾಪುಂಡು ಅವರವರ ತುಲೆ ರೆಡಿ ಆಂಡ ಆಯ್ನ ರೆಸಿಪಿ ನಿಕಲೆಗ್ ಇಷ್ಟ ಆದಿಪ್ಪುಂದೆನ್ನು ಯಾನ್ ದುಂಬೆ ಲತ್ತಂಡೆದ ಬಾಜಿ ಮಲ್ತುದಿಯೆ ದಾಯಕ್ ಪಂಡ ಒಂಜೋಳು ಎಡ್ಡ ಐತಂದ್ರೆ ಒಕೆನ ಕಣ ನೆಂಕ್ ನೀರು ಬಂದು ಸುರುಟೆ ಬಾಜಿ ಮಲ್ತುದೀತೆ ಒಂದು ವಿಡಿಯೋ ಇಷ್ಟ ಒಂಚೂರು ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದುಲ್ಲರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.